ಚಾನೆಲ್ ಸಾಯಿ ತುಳು ವ್ಲಾಗ್ ಎಂಚೆಲ್ಲರು ಪೂರ ಇರಲ ನಿಖಲ್ ಮಾತ ಹುಷಾರುಲ್ಲರು ಪಂದೇನು ಕೋಡೆ ನೈಟ್ ಇಡ್ದು ಮಸ್ತ್ ಬರ್ಸ ಬರೋಂದುಂಡು ಮುಲ್ಪ ಇತ್ತೆಲ ಅಂಚನೆ ಬರ್ಸ ಬರೋಂದುಂಡು ನಾ ರಾತ್ರಿ ಮಾತ ಮಸ್ತ್ ತೆಡ್ಲಿತ್ತೇನೆ ಅಂಚೆನಿ ನನ್ನ ಮಗ ಕೊಂಚ ವ್ಯಾಕ್ಸಿನ್ ಇತ್ತಂಡು ಫಸ್ಟ್ದ ಮಗಕ್ಕೆ ಅಂಚೆ ಇತ್ತೆ ವ್ಯಾಕ್ಸಿನ್ ಪೂರ ಪೋದು ಬತ್ತ ಬೊಕ್ಕ ಸ್ಕೂಲ್ ಜೂನ್ 1 ಸ್ಟಾರ್ಟ್ ಆಪುಂಡು ಅಂಚ ನಾನು ಟ್ಯೂಷನ್ ಪಾರ್ದೆ ಕೋಡೆದು ಪಂಡ ಇಲ್ಲಡ ಬುಕ್ಕೆ ಮುಟ್ಟುಜಿ ಮಸ್ತ್ ಪೂರ ಇತ್ತೆ ಮರತ್ ಪೋತುಂಡು ಅಂಚ ಒಂತೆ ಪ್ರಾಕ್ಟೀಸ್ ಆಪುಂಡು ಪಂದು ಇತ್ತೆ ಟ್ಯೂಷನ್ ಪಾರ್ದೆ ಬೊಕ್ಕ ಬಲೆ ಫ್ರೆಂಡ್ಸ್ ನಮ್ಮ ಇಲ್ಲದ ತೀರ್ಥ ಮಸ್ತ್ ಗಾರ್ಡನ್ ಆಯ್ಕೊಂಡು ನಾನು ಆ ಗಾರ್ಡನ್ದ ವೀಡಿಯೋ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ ನಿಮಗೆ ಇಷ್ಟ ಅಂಡ ಕಮೆಂಟ್ ಮನ್ಪ್ಲೆ ಇಂಕ್ ಅಂಚನೆ ಏರ್ಪುರ ಎನ್ನ ಚಾನೆಲ್ ನನ್ನ ಸಬ್ಸ್ಕ್ರೈಬ್ ಮಂಚಾರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಫ್ಯಾಮಿಲಿ ಪಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪ್ಲೆ ನಿಕ್ಲ ಸಪೋರ್ಟ್ ಇಂಕ್ ಮಸ್ತ್ ಇಂಪಾರ್ಟೆಂಟ್ ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ ಬಲೆ ನಮ್ಮ ಇತ್ತೆ ನಮ್ಮ ಗಾರ್ಡನ್ ಇಂಚೆ ಒಂದು ಮಂತ್ ತೂಕ. I wanna give you everything, everything. I'ma buy you anything, anything. Even diamonds in a wedding ring, wedding ring. 'Cause I'ma be with you forever. ಇನಿತ ಈ ವಿಡಿಯೋ ತೊಟ್ಟಿಗೆ ಇನಿತ ಬ್ಲಾಗ್ನಿ ಹೆಂಗೆ ಮಂತೊಂದುಲ್ಲೆ ಏರ್ಪುರ ಎನ್ನ ಚಾನೆಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಚರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನಿಕ್ಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮನ್ಪ್ಲೆ ಮಾತೆರೆಗ್ಲ ಬಾಯ್ ಟೇಕ್ ಕೇರ್.